ಹಲೋ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನೆಲ್. ಇನಿ ನಾನು ಕೋಟೆದ ವ್ಲಾಗ್ನೇ ಕಂಟಿನ್ಯೂ ಮಂತೊಂದುಲ್ಲೆ. ಬಿಲ್ಲು ಎಣ್ಣೆ ಪಾಡ್ಯಾರ ಬಾಬಾ, ಎಣ್ಣೆ ಪಾಡ್ದು ಮೀಯರೆ ಬಾಬಾ, ಮೀಯರೆ ಬಿಲ್ಲು. ಐ ಬ್ಯುಸಿ ಇಲ್ಲೇ ಐ ತೂಲೆ ಅಮ್ಮ ಉರ್ದುದ ದೋಸೆ ಮಂತದೇರು ಬೊಕ್ಕ ಚೀಪೆದ ಬಜಿಲ್ ಮಂತದೇರು. ಇನಿ ಒಂದು ಬೇತ ದೀಪಾವಳಿಗೆ ಮನ್ಪು ನೇರ್ನ ಮತ್ತೆ ಇಲ್ಲಾಡ್ ಮಂತದೇರು ಪನ್ಲೆ. ಇತ್ತೆನ್ನ ಹೇರ್ ಚೂರು ಉಂಗುದುಂಡು ಡ್ರೈ ಆತನು. ಇತ್ತೆನ್ನ ಸಿರಮ್ ಪಾಡೊಂದುಲ್ಲೆ ಯಾನ್ ಪಾಡು ನೀ ಸಿರಮ್ ಉಂದು ಲೋರಿಯಲ್ ಪ್ಯಾರಿಸ್ ತಕ್ಕನ ಸಿರಮ್ ಪಾಡ್ನಿ. ಇದು ತುಲೆ ಇದು ಮುರಾಣಿ ಅಮ್ಮ ಬೇಲೆದಲ್ಲಿ ಕೊನತಿನ ಸ್ವೀಟ್ ಐನ ಅಂಚಿ ದಕ್ಕದಿತ್ತ ಐನಿತ್ತ ಆಯೆ ಮಲ್ಲ ನಾಯಿ ಉಂಡತೆ ಎಂಕಲ್ನ ರಾಜು ಆಯ ಐನು ಒಯ್ತೊಂದು ಬತ್ತದು ಐಟಿತ್ತಿನ ಸ್ವೀಟ್ ಪೂರ ಕೊನೊತ್ತೆ. ಇತ್ತೆ ಓಲುಲ್ಲೆ ತೂಪ ಒಂತುಲೆ ತಿನ್ನೋಂದುಲ್ಲೆ ಅಂಚಿ ಕೊನೋದು. ರಾಜು ದಾಯ್ತ ಮನ್ಪುನಿ ತುಲೆ ತುಲೆ ತಿನ್ಪುನ್ ತುಲೆ ಒಯ್ತೊಂದು ಬತ್ತದು ಓಲಾ ದಕ್ಕದಿತ್ತೀನಿ ಏನು ಕೊನತ್ತೆ ತಿನ್ಪೆ. ಐಟ್ ಪಿಜಿನ್ ಸಮೇತ ಇತ್ತನು ಪಿಜಿನ್ಲ ಚುಚ್ಚು ಜಂದ ಆಯನ ಬ್ಯಾಗ್ ಪರಬೇಂಬಿ ಪರಬೆ ರೋಮ ಮತ್ತ ತಾಳ್ದು ನಿಮೇನ ಕುಜಾಲ್ ಮತ ಕಲ್ಲ ಇಲ್ಲದ ಜಾಲಿ ತೀತೆ ಇಲ್ಲ ದುಮ್ಮು ಮಲ್ಲ ಎತ್ತನು ಇಲ್ಲಿ ಜನ ಪಗ ಫುಲ್ಲು ಮಲ್ಲ ಎತ್ತನು ಜಾಲು ತೇಲಿ ಆತನು ತುಲೆ ಎಂಕಲ್ಲ ಇಲ್ಲ ಅರ್ಧಂಬರ್ಧ ಆತನು ಅಂಚನೆ ಉಂಡು. ಮಿಯಾನ ಈ ಎಣ್ಣೆ ಪಾರ್ದು ಮಿಯಾನ ಎಣ್ಣೆ ಪಾರ್ದು ಮಿಯಾನ ಹಾಂ ಇಂದು ಡ್ರೆಸ್ ಯಾನ್ ದೀಪಾವಳಿಗೆ ದೈದಿನ ದೇನು ಮಾತ್ರ ಪಾಡ್ರೆ ಆಯ್ಜಿ ಮಲ್ಲೆಜಿ ನೆಕ್ಸ್ಟ್ ಟೈಮ್ ಒಳ್ಳೆ ಫಂಕ್ಷನ್ ಇಪ್ಪನಾಗ ಯಾನ್ ಪಾಡುವೆಂದೇನು ಏಂಚ ಉಂಡು ಪನ್ಲೆ ಇಬ್ಬೆ ತೂಲೆ ಜೇದಿನಿ ಎಂಚ ಜೀದಿ ತುಲೆ ಇಡೀ ದಿನ ಒಂದುವೇ ಬೇಲೆ ಜೆಪ್ಪುನನೇ ಆಡು ಅವಳ ಒಂಜೊಂಜಿ ಸ್ಟೈಲ್ ಇಡು ಜೆಪ್ಪು ಏನ ಮಸ್ತ್ ಸ್ಟೈಲ್ ಉಂಡು ಜೆಪ್ಪುನ ಸ್ಟೈಲ್ ಕ್ಯೂಟ್ ತೋಜುವೆ ಮಾತ್ರ ಇಂಚ ಜೆತ್ತಿಪ್ಪುನಾಗ. ಬೊಕದಾದ ಗೊತ್ತುಂಡ ಯಾನ್ ಯೂಟ್ಯೂಬ್ ಸ್ಟಾರ್ಟ್ ಮಂತಿನಿ ದಾಯ್ ಪಂಡ ಯೂಟ್ಯೂಬ್ಡ್ ಅರ್ನಿಂಗ್ಸ್ ಮನ್ಪೊಲಿ ಪಂದ್ ಎಂಕ್ ದುಂಬು ಗೊತ್ತಿಜಾಂಡ್ ಪಂಡ ಯಾನ್ PUC ದಿಂಚನೆ ಯೂಟ್ಯೂಬ್ ಮತ್ತು ತೂಪೆ ಡೈಲಿ ವ್ಲಾಗ್ಸ್ ಅಂಚ ಮತ್ತು ತೂವೊಂದಿತ್ತೆ ಆ್ಯಂಡ್ ಎಂಕ್ ಅರ್ನಿಂಗ್ಸ್ ಮನ್ಪೊಲಿ ಪಂದ್ ಗೊತ್ತಿಜಾಂಡ್ ಎಂಕ್ ಒಂತೆ ಸಮಯ ದುಂಬು ಗೊತ್ತಾಯಿನಿ. ಎಂಕ್ ದುಂಬಿ ಯೂಟ್ಯೂಬ್ ಮನ್ಪುಗ ಬಂದು ಆಸೆ ಯೂಟ್ಯೂಬ್ ಸ್ಟಾರ್ಟ್ ಮಾಡ್ಕೊಡಿ ಎನ್ನನೆಂದು ಚಾನಲ್ ಇಪ್ಪೋಡು ಮಾತಿರ್ನಲ್ಲ ಡೈಲಿ ವ್ಲಾಗ್ಸ್ ಅವು ನಂತರ ತೂನಾಗ ಖುಷಿ ಆಪನಿ ಓಡಾಡಲ್ಲ ತಿರ್ಗೆರೆ ಪೋಂಡ ಐತಲ್ಲ ವೀಡಿಯೋ ಬಂತು ಪಾಡಿ ಎಂಕ ಅವು ಮತ್ತು ಅದು ನಂಗೆ ಖುಷಿ ಅವು ತುಯ್ಯರೆ ಎಂಕ್ ಲಂಚನೆ ಮನ್ಪೋಡು ಪೂರ ಆಸೆ ಅವನು ಇತ್ತು. ಅಪ್ಪಾಗ ಎಂಕ್ ಒಂಜಿ ಚೂರ್ಲ ಐಡಿಯಾ ಇಜ್ಜಾಂಡ್ ಅರ್ನಿಂಗ್ಸ್ ಮನ್ಪೊಲಿಂದ ಬೊಕ ಇತ್ತೆ ಎಂಕ್ ದಾದನ ಇತ್ತೆಲ್ಲ ಎಂಕ್ ಮುರಣಿಲ ಇಂಚಿಪಗ ಮುಟ್ಟಲೆ ಎಂಕ್ ಆಸೆನೇ ಒಂದಿತ್ತಲು ಮನ್ಪುಗ ಮಾತೆಲ್ಲ ಮನ್ಪುವೆರು ದಾಯಿಗೆ ಮನ್ಪೆರೆ ಬಲ್ಲಿಂದು ದುಂಬಾಂಡ ಎಂಕ್ ಎಲ್ಲೇ ಏಜ್ PUC ಮತ್ತು ಬೊಕ ಅಪಗ ಏನು ಸಪೋರ್ಟ್ ಇಜ್ಜಂದೆ ಸ್ಟಾರ್ಟ್ ಮನ್ಪುನಲ್ಲ ಮತ್ತು ಪೋಡಿಗೆ ತಾ ಎಂಕ್ ಎಡಿಟಿಂಗ್ ಮತ್ತು ದಾಲ ಗೊತ್ತಿಜಾಂಡ್ಲ ಎಂಚ ಮನ್ಪುನಿ ಯೂಟ್ಯೂಬ್ ಅವಲ ಗೊತ್ತಿಜಾಂಡ್ ಎಂಕ್ ವೀಡಿಯೋ ಮನ್ಪುನಿ ವೀಡಿಯೋ ಮಂತದ್ದು ಎಂಚ ಪಾಡ್ನಿ ಅವು ಮತ್ತು ದಾಲ ಗೊತ್ತಿಜಾಂಡ್ ಅಂಚ ಇತ್ತೆ ದಾದಲ ಅವಡ್ ಯೂಟ್ಯೂಬ್ ಸ್ಟಾರ್ಟ್ ಮನ್ಪುಗ ಬಂದು ಸ್ಟಾರ್ಟ್ ಮಾಡ್ತೀನಿ ಏಪ ಏನು ಸೆಪ್ಟೆಂಬರ್ 26 ಮುರಣಿ ಯೂಟ್ಯೂಬ್ ಸ್ಟಾರ್ಟ್ ಮಾಡ್ತೀನಿ. ಫಸ್ಟ್ ಯೂಟ್ಯೂಬ್ ಚಾನಲ್ ರೆಡಿ ಮಂತದ್ದು ಇದಿತ್ತೆ ಚಾನಲ್ ಐಕು ದುಂಬು ಒಂತೆ ತಿಂಗಳಿಗೆ ದುಂಬು ರೆಡಿ ಒಂದು ಓಪನ್ ಮಂತದ್ದು ಇದಿತ್ತೆ ಚಾನಲ್ ಆಂಡ ಒಂಜಿ ವೀಡಿಯೋಸ್ ಪಾರ್ದಿತ್ತೆ ನಾ ಶಾರ್ಟ್ಸು ಪಾರ್ದಿತ್ತೆ ಇನ್ನು ಪಾರ್ದಲ್ಲ ಅಪ್ಪಗನೇ ಡಿಲೀಟ್ ಮಂತದ್ದು ಇಂಕ ಆತು ಪೋಡಿಗೆ ಅದಿತ್ತು ದಾದನೊಂಜಿ ಪೋಡಿಗೆ ವೀಡಿಯೋಸ್ ಪಾಡೇರ್ಲ ಬೊಕ್ಕ ಇತ್ತೆ ದಾದಲ ಅವಡು ಪಾಡ್ಗ ಸ್ಟಾರ್ಟ್ ಮನ್ಪುಗ ಬಂದು ಮಂತೀನಿ ಅಂಚ ಏನು ಯೂಟ್ಯೂಬ್ ಸ್ಟಾರ್ಟ್ ಮಾಡ್ತೀನಿ ಬೊಕ ಅರ್ನಿಂಗ್ಸ್ಗೋಸ್ಕರನೇ ಮಂತೀನಿ ಅತ್ಯಾನು ಅರ್ನಿಂಗ್ಸ್ ಬರ್ಪುಣನ್ ಗೊತ್ತುಂಡು ಐಕ್ಲ ಅತ್ತೆ ರೂಲ್ಸ್ ಮತ್ತು ಉಂಡು ಈತೆ ಸಬ್ಸ್ಕ್ರೈಬರ್ ಆವೋಡು ಈತ ವಾಚರ್ಸ್ ಆವೋಡು ಅವು ಮತ್ತು ಉಂಡು ಅಂಚ ಬೊಕ ಅರ್ನಿಂಗ್ಸ್ಗುಂದೇ ಕೆಲವೇರು ಯೂಟ್ಯೂಬ್ದೇ ಜೀವನಲ್ಲ ಮಂತೊಂದು ಲೇರು ಈ ಜೀವನ ತುಜೆನು ಅಂಡ ಎಂಕೊಂಜವು ದುಂಬುದೇ ಖುಷಿ ಯೂಟ್ಯೂಬ್ ಮನ್ಪೋಡು ಯಾನ್ಲ ಅಂತ ಆತೆ ಬೇತದಾಲಿ ಏತು ಶೋಕ್ ತೋಜೊಂದುಂಡು ವ್ಯೂಸ್ ಆತ ಯಾನು ಚೂರು ಕುಂಟಿತ್ತನು ಮಿತ್ತ ಅಂಚ ಕೊನೆಯರ ಬತ್ತೀನಿ ಇಡೆಗೆ ನನ್ನ ಚಾದಿ ಓಡು ಚಾಪರ್ಕ ನಾವೊಂದುಂಡು ಬಲೆ ಚಾಪರ್ಕ ಕುಂಟು ಪತ್ತೊಂದು ಪೋಂದುಲ್ಲ ಚಾದಿ ಓಡಿತ್ತ ಅಮ್ಮಲ ಒಂತೆ ಪೊತ್ತನ ಬರ್ತೀರಿ ಅಪ್ಪಗ ಸರಿ ಆಪ ಐಕ್
ఒక ಅಣ್ಣೆಲ್ಲ ಮೆಗ್ದೆಲ್ಲ ಜೆತ್ತುದೇರು ನಾನಲ್ಲ ಅಟ್ಲೆಗ್ ಬೆಟ್ಟಿನಿದ್ರೆ ಯಾನ್ಲ ಜೆತ್ತಿತ್ತಿತ್ತೆ ಲಕ್ಕಿನಾತೆ ಒಂದು ಪೂ ಗೊತ್ತುಂಡ ನಿಕ್ಲೆಗ್ ಬುಗುರಿ ಪೂ ಪನ್ಪೇರು ನೆಕ್ ತೂಲೆ ನೇತು ಸುಗಂಧಿ ಆತನ ನಿರ್ದಲ ಜಾಸ್ತಿ ಹಾಕೊಂಡವ್ರ ಶೋಕತ ಎಂಕ್ ಇಷ್ಟ ಒಂದು ಪೂ ಪೋಡಿಗೆ ಹಾಪುಂಡ ಪಟಾಕಿದ ಓ ಪ್ಯಾನು ಲೈ ಓ ಪ್ಯಾ ಪೋಡ್ತದು ನಡ್ಗೊಂದುಲ್ಲಿ ಪಟಾಕಿಗೆ ಏರ್ನನ ಇಲ್ಲ ಪಟಾಕಿ ಪುಡಪ್ಪು ನೀ ದಾಯ ಮಾರಯ್ಯ ಪೋಡಿಪ್ಪ ಆತೇನ ಧೈರ್ಯ ನೀಕ್ ನಡ್ಗುಂತಲೆ ಏ ಬೇ ಶೇಮ್ ಆಯ್ ಪೋಡ್ತದು ಬಲಿ ಪುಂತಲೆ ಅಂಚಿ ಪೋಡಿಗೆ ಓಲಾ ಪಟಾಕಿ ಪುಡಪ್ಪುನ ಕೆನ್ನೆಕ್ ಮುಲ್ಪ ಪೋಡಿಪ್ಪಿ ಜಾನಿ ಪೋಡಿಗೆ ನಡ್ಗೊಂದುಲ್ಲೇ ಪೋಡ್ತದು ಒಂದು ಎಂಕಲ ಇಲ್ಲದ ಗುಡುದೀಪ ಒಂದು ಲಾಸ್ಟ್ ಇಯರ್ದನೇ ಪಂಡ ಲಾಸ್ಟ್ ಇಯರ್ದ ಗುಡುದೀಪನೇ ಇತ್ತುಂಡು ಲಾಸ್ಟ್ ಇಯರ್ ಪುಸತ್ತು ಕೊನತೀನಿ ಅಂಚ ಈ ಸರ್ತಿ ಪಿರದಾಯಿ ಕೊನಪುನಿಂದ ಇನ್ನೇ ಪಾಡ್ನಿ ಎಂಚೊಂಡು ಪನ್ಲೆ ಬೊಕ ಅಂಡೆ ಪಟಾಕಿ ಕೊನತಿತ್ತೆ ಪಟಾಕಿ ಕೊನತು ಕುರಿ ಅಂಚ ನನ್ನ ಪಟಾಕಿ ಬಿಡಪೆರುಂಡು ದೀಪ ಪೊತ್ತವಣಿ ಫಸ್ಟ್ ಬೊಕ್ಕ ಪಟಾಕಿ ಬಿಡಪ್ಪು ಮಾತೆರೆಗ್ಲ ವಿಶ್ ಯು ಹ್ಯಾಪಿ ದೀಪಾವಳಿ ಮಾತೆರ್ನ ಲೈಫ್ಲ ಈ ದೀಪದ ಲಕನೆ ಬೆಳಗೋ ದೀಪಡನ್ಕೇನುವೆ ಮಾತೆರೆಗ್ಲ ಒನ್ಸ್ ಅಗೇನ್ ವಿಶ್ ಯು ಹ್ಯಾಪಿ ದೀಪಾವಳಿ ಇತ್ತೆ ತುಳಸಿ ಕಟ್ಟೆದ ಎದುರು ದೀಪ ಪೊತ್ತಾಯ ಒಂಜಿ ಐನಾಜಿ ದೀಪ ಇತ್ತು ನಂದು ಪೊತ್ತಾಯ ಬೊಕ್ಕ ಒಂದು ಚಿಟ್ಟೆ ಇಪ್ಪುಣತ ನಮ್ಮ ಇಲ್ಲದ ಐಕ ಫುಲ್ ದೀತ ಮಸ್ತ್ ಇತ್ತು ದೀಪ ನನಲ್ಲ ತೋಂತೆ ಮಾತ್ರ ಪೊತ್ತಾಯಿ ನಿಂಕಲ್ ಇತ್ತೆ ಸುರುಸುರು ಕಡ್ಡಿ ಕೂಡ ಒಂದು ಎಲ್ಲೇ ಪುನಗ ಮತ್ತು ಮಸ್ತ್ ಜಾಲಿ ಒಂದು ಖುಷಿ ಒಂದಿತ್ತಾನೆ ಅಪ್ಪಾಗ ಎಲ್ಲೇ ಜೋಕ್ಲೆಗೊಂದು ಬೇತ ಬೆಸ್ಟ್ ಬೇತೆ ಮತ್ತು ಧೈರ್ಯ ಪೂಜಾತ ಬಿಡ್ರೆ ಮೆಗ್ದಿಲ ಪಟಾಕಿ ಅವೆ ಸುರುಸುರು ಕಡ್ಡಿ ಬಿಡೊಂದುಲ್ಲ ನಾಯಿ ಆಗ ಪೋಡಿಗೆ ಆಯ್ ಬೇತಕ್ಲೆಲ್ಲ ಪೂಡ ಪುನಗನೆ ಪೋಡ್ತೊಂದುಲ್ಲೆ ನಾನು ಎಂಕಲೆಲ್ಲ ಬೊಕ ಜಾಸ್ತಿ ಸೌಂಡ್ ನಮತ ಕೊಡತಿಜಿ ಒಂದೊಂಜಿ ಬೀಡಿ ಪಟಾಕಿ ಒಂಜಿ ಕೊನ ಇದೆ ಇನ್ನು ಎಲ್ಲ ಪುಡ ಪೋಡು 3 ದಿನ ಉಂಡತ ದೀಪಾವಳಿಗೆ ಪಟಾಕಿ ಪುಡ ಪುನ ಆಯ್ತೂಲೆ ಪಾಪ ಎಂಚ ಬಲ್ತೊಂದುಲ್ಲೆ ಆಗ ಪೋಡಿಗೆ ಪಾಪ ಇಂಕ್ ಮಸ್ತ್ ಇಷ್ಟ ಆಯ್ನ ಪಟಾಕಿ ಒಂದುವೆ ಫೋಟೋ ಫ್ಲ್ಯಾಶ್ ಬಂದ್ರೆ ಅಂತ ಕುದರ್ತುಲಿಗೆ ಫೋಟೋ ತೆತ್ತಿಲಕ್ಕನೆ ಎಂಚ ಫ್ಲ್ಯಾಶ್ ಹಾಕೊಂಡುಂಡು ಶೋಕಿತ್ತು ನಿಂಗೆ ಇಷ್ಟ ಅನ್ನೋದು
ಯಾನ್ ಏನಿತ ವ್ಲಾಗ್ ಇಡೆಗೆ ಎಂಡ್ ಮಂತೊಂದುಲ್ಲೆ ನಿಕ್ಲೆಗೆ ಎನ್ನ ವೀಡಿಯೋಸ್ ಇಷ್ಟ ಆದಿತ್ತನ ಪ್ಲೀಸ್ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪುಲೆ ಬೊಕ್ಕ ಸೈಡ್ ಇಡಿಪುನ ಬೆಲ್ ಐಕಾನ್ ಪ್ರೆಸ್ ಮನ್ಪುಲೆ ಅಪಗ ಯಾನ್ ಓವೇ ವೀಡಿಯೋಸ್ ಪಾಂಡಲ ನಿಕ್ಲೆಗ್ ನೋಟಿಫಿಕೇಷನ್ ಬರ್ಪುನು. ಥ್ಯಾಂಕ್ ಯು ಸೋ ಮಚ್.